ಪೂರದ ಇತ್ತಾಕಲ ಅನುವಂಶ ಮುಕ್ತೇಶ್ವರ ಮಾತ ಇನಿ ನಾನ್ ವೆಜ್ ರೆಸ್ಟೋರೆಂಟ್ ಹೋಟೆಲ್ ಬೆತ್ತ ಬೆತ್ತ ಉದ್ಘಾಟನೆ ಹತ್ರ ಮಾತ ಪೋಪೆ ಇಟ್ಲ ಸುದ್ದಾಚಾರ ತುಯರ್ನಾಂಡ ಇತ್ತೆ ಇರೇಗಿ ನಮ್ಮ ಪನ್ಪುನಿರೇಗಿ ಇತ್ತ ದೇವರಿಗೆ ಬಾಟ್ನ ಬರಕ್ಕೆ ಎಪ್ಪಡು ಅಂತ ಕೊರ್ಪುನ ಕಾಣಿಕೆ ಎಪ್ಪಡು ಬಟ್ಟಲ್ ಕಾಣಿಕೆ ಎಪ್ಪಡು ವೀಲ್ಯನೇ ಎಪ್ಪಡು ಈ ಒಂಜಿ ನೋಟುಲು ಮಾತ ಏತ ಕೈಗೆ ಪೋದು ಏರೇರ ಕೈಗೆ ಪೋದು ವಾ ಮನುಷ್ಯನ ಕೈಗೆ ಪೋದು ಅವಿನ ಮಾತ ನಮ್ಮ ಒಳ್ಳೆ ದಿಕ್ಕದ ಮುಟ್ಟಿದ್ದೆ ಮಂದಿರೋಲೇಡು ಛಾಯಾ ಪಟ್ಟೊಟ್ಟು ಆರಾಧನೆ ಮಾಡ್ಕೊಡೋದು ಮಂದಿರೋಡು ಮೂರ್ತಿ ದಿಯರೆ ಬುಕ್ಕ ಇರೇಗೆ ಮಂದಿರೋಡು ಇರೇಗೆ ಪೂರ ಛಾಯಾ ಪಟ್ಟ ದೀನಿರ್ದಾದ ಕೆಲವೊಂಜಿ ಆಚರಣ ವಿಧಿ ವಿಧಾನಗಳು ಮಾತ ಕೆಲವೊಂಜಿ ಸಡಿಲಿಕೆ ಉಂಟು ಮಂದಿರೋಡು ರಂಗಸ್ಥಳ ಹಾಕೊಂಡು అయిన అనతి దూరోడే చౌకిప్పం అప్పకనక ఇదేಗೆ ಮುಲ್ಬಾರ್ದು ಇರೇಗೆ ಒಂಜಿ ಜಾಗೆಡ್ ದೀದು ಪರ್ಟಿಕ್ಯುಲರ್ ಒಂಜಿ ಏರ ಒಂಜಿ ಮಾಂಸ ದಿನಂದ್ರ ಆರ್ನ ಇಲ್ಲ ದೀದು ಐದು ಪಕ್ಕ ಪೂಜೆಗಾನಗ ಅವರು ದೀಪುಂಡು ನಾಂದ ತುಳಿ ಇಲ್ಲು ಬಂದ ಒಂಜಿ ಮ್ಯೂಸಿಯಮ್ಮ ಇಲ್ಲು ಬಂದ ಒಂಜಿ ಸರ್ಕಾರಿ ಕಚೇರಿ ಒಂಜಿ ಇಲ್ಲಿಂದ ಬಂದು ಬಿಟ್ಟಿಗೆ ನಾಯಿ ಪುಚ್ಚೆ ಅದನ್ನ ಗುಡ್ಡೆಡ್ಲಂಚನೆ ಬೆತ್ತ ಬೆತ್ತ ಇನ್ನು ಮಾತ ಮನುಷ್ಯನ ಜೀವನದ ಭಾಗವದು ಅಂಚೆ ಇರು ಸರಿ ತುಯಾರ್ನ ಅಲ್ಲ ಇರ್ನ ಇಲ್ಲ ಪೂಜೆ ಮನ್ಪೇರೆ ನಾ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಹಾಪಡು ಆರೆಗೆ ಇರೆಗೆ ನೈವೇದ್ಯ ಸಮರ್ಪಣೆ ಹಾಪಡು ಮೃತ್ಯುಂಜಯ ಹೋಮ ಇತ್ತನ ದೇವರಿಗೆ ನೈವೇದ್ಯ ಹಾಪಡು ಅತನ ಬೇತ ದೇವರಿಗೆ ಇತ್ತನ ನೈವೇದ್ಯ ಸಮರ್ಪಣೆ ಹಾಪಡು ಅಂಡ ಪೂಜೆ ಮನ್ಪುನಾಡು ಅನ್ನೆರ ನಡು ಉಂಕವಂಡ ಉಂಪೇರ. ನಮಸ್ಕಾರ, ನಿಖರ ನ್ಯೂಸ್ದ ವೀಕ್ಷಕರಿಗೆ ಸ್ವಾಗತ. ಇನ್ನು ನಮ್ಮೊಟ್ಟಿಗೂ ತುಳು ಸಂಸ್ಕೃತಿದ ವಿಚಾರಧಾರೆಯನ್ನು ಬಗ್ಗೆ ಜಾಗೃತಿ ಮೂಡಿಸೋಣ, ತುಳು ಆರಾಧನೆದ ಬಗ್ಗೆ ಜಾಗೃತಿ ಮೂಡಿಸೋಣ ಅಂತ ತಮ್ಮಣ್ಣ ಶೆಟ್ರು ನಮ್ಮೊಟ್ಟಿಗೆ ಬಾರಿ ಸಮಯದ ನಿಖರ ನ್ಯೂಸ್ ಬರ್ತಾರೆ. ನಮಸ್ಕಾರ ಸರ್. ಸರ್, ಇದು ಒಂದು ಕಲಾ ಮುರಾರಿದ ಬುಕ್ಕ ಬಾರಿ ಒಂಜಿ ಚರ್ಚೆ ನಮ್ಮ ತುಳು ಯಕ್ಷಗಾನ ಪದ್ಧತಿದ ಬಗ್ಗೆ ಆ ಒಂದೊಂದು ಪ್ರಗತಿಪರ ಚಿತ್ರಕಾರ ಐನಂಚಿನ ಪತ್ರಕರ್ತರ ಐನಂಚಿನ ನವೀನ ಸೂರಿಂಜೆ ಒಂದು ಭಾಷಣ ಮಲ್ತಿಪ್ಪೇರು ಐಟ ಆರ್ಬನ ಪೇರು ದೇವರನ ಭಂಡಾರ ಒಯ್ಟು ಯಕ್ಷಗಾನ ತಂಡೋಡಿಪ್ಪುನಂಚಿನ ಮೇಳಡಿಪ್ಪುನಂಚಿನ ದೈವದ ಭಂಡಾರ ಶೂದ್ರರ ಇರ್ಲಾಡೆ ಕೊಣದು ಬರೋದಿದ್ದೇರೆ ಆ ಗ್ರಾಮೋಡಿತ್ತಿನ ಬ್ರಾಹ್ಮಣರನ್ನ ಅಥವಾ ಭಜನಾ ಮಂದಿರಡು ದಿವೊಂದುಲ್ಲೇರು ಅಂದ್ರೆ ನೆಕ್ಕೆ ಕಟೀಲು ಕ್ಷೇತ್ರಡು ಇದ ನಮ್ಮ ಯಕ್ಷಗಾನ ಮೇಲಿಟ್ಟು ಭಾರಿ ಮಲ್ಲ ಪುಗಾರ್ಥ ಪಡ್ತಾನಂಚಿನ ಒಂಡ ಕಟೀಲು ಮೇಲೆ ಏನು ಯಕ್ಷಗಾನ ಮೇಲೆ ಇತ್ತನಂಚಿನ ಐತ ಅನುವಂಶಿಕ ಅರ್ಚಕರಾಯನಂಚಿನ ಪುರೋಹಿತರಂಚಿನ ವೇದಮೂರ್ತಿ ಹರಿನಾರಾಯಣ ಅಸ್ರಣ್ಣೇರು ಬಂಡೇರು ಅವು ಎಂಕ್ಲು ಮಾಂಸಾಹಾರಿಲ್ಲ ಇಲ್ಲಡೆ ಮಾತ್ರ ಕೊಣೊಂದಿಜ್ಜೆ ಬಾಕಿ ದಿಕ್ಕು ಕೊಣೊಂದಿಲ್ಲ. ಈ ಚರ್ಚೆದ ಬಗ್ಗೆ ಇರ್ನ ಅಭಿಪ್ರಾಯ ಎಂಚಿನ ತುಳು ಯಾನೇನು ಆಕಸ್ಮಿಕವಾದಿರಿಗಿತ್ತ ತಿಕ್ಕಿನೇರ್ದಾದೆ ಅನ್ ಮಲ್ಲ ಗಂಭೀರವಾದ ಯಾನು ತೆತ್ತೊಂಜಿ ಅದಲ್ಲ ಮೇಲ್ಮೈ ಒಂಚೂರು ಯಾನ ಬಗ್ಗೆ ತೂತೆ ಇದು ಯಾನಕ್ಕೆ ಅನ್ನೋದಾದ ಅಂದ್ಕೊಂಡ ಮೂಲು ಇತ್ತೆ ಯಾನು ವಿಚಾರಧಾರೆ ನಿಂತ ಸುರುಮನ್ಪ ಅಂದ್ಕೊಂಡ ಒಂಜಿ ಕಟೀಲು ಕ್ಷೇತ್ರದ ಆಸರಣ್ಯರ್ನ ವಿಚಾರಧಾರೆಲ್ಲ ಒಂಜಿ ನಮ್ಮದಿತ್ತು ಅನ್ಪ ಒಂಜಿ ಮೇಟಿ ನವೀನ್ ಸೂರಿಂಜನ ವಿಚಾರಧಾರೆಲ್ಲ ನಮ್ಮ ಸ್ವಾಗತಿಸಬ ಈ ರಡ್ಡು ವಿಚಾರನ ಸ್ವಾಗತಿಸಬ ಈ ರಡ್ಡು ವಿಚಾರಧಾರಲು ಇಂಚಿನ ದಾಯ ಬರಡೊಂದು ಕೇಂದ್ರ ಇನ್ನು ಪ್ರಸ್ತುತ ಕಾಲಘಟ್ಟೋಡು ಇತ್ತೆದ ಸಮಾಜದಗೂ ಇಂಚಿನ ಚರ್ಚೆಲು ನಡತಿ ಬೆಟ್ಟಿಗೆ ಒಂಜಿ ಸತ್ಯಾನ್ವೇಷಣೆ ಹಾಕೊಂಡು ಒಂಜಿ ಆತ ಜನಗಳಿಗೆ ಇನ್ನು ಸ್ಪಷ್ಟ ವಿಚಾರಧಾರೆ ಗೊತ್ತಾಗ್ಬೋದು. ಇನ್ನು ನಮ್ಮರ್ದು ಜಾಸ್ತಿ ವೀಕ್ಷಕರು ಹುಷಾರುಪ್ಪೇರು ಐಕೆ ಅಕ್ಕಲ್ ಎಡ್ಡೆ ಮಾತು ನಿನ್ನ ಮಾತು ಐಕೆ ಬಗ್ಗೆ ಕೊರ್ಪೇರಾಗಲಿ ಯಾನಿನಿ ಐನೇನು ಎಂತೂನಾಗ ಕಮ್ಯುನಿಸ್ಟ್ ಪ್ರಗತಿಪರ ಚಿಂತಕೇರಿ ನವೀನ್ ಸೂರಿಂಜೆ ಬಂಡೇರು ಪಂಪ್ಲೆಕ ಯಾನ್ ಆ ಆ್ಯಂಗಲ್ ತೂಪುಜಿ ಯಾನು ನವೀನ್ ಸೂರಿಂಜೆ ನಿಂಚ ತೂಪೆ ಅಂದ್ಕೆಂಡ ತುಳುನಾಡದ ಅಪ್ಪೆನ ಮಗೆ ಒಂಜಿ ಅಪ್ಪೆನ ಮಿರಪೇರು ಬರ್ನೊಂಜಿ ಮಗೆ ಒಂಜಿ ಕಲ್ಲುಟ್ಟಿ ಪಂಜುರ್ಲಿ ನಮ್ಮನ ಕುಟುಂಬ ಪದ್ಧತಿ ನಮ್ಮನಾರು ಅತನ ನಮ್ಮ ತೌಲವೇ ಒಂಜಿ ತುಳುವಿ ಪನ್ಪುನ ದೃಷ್ಟಿ ಎನ್ನ ವಿಚಾರ ಇಂಕೊಂಡ ಬೇತೆ ಬ್ಯಾನರ್ ರಾಜಕೀಯಕ್ಕೆ ಮತ್ತೆ ಇಂಕುಲು ಆ ಪಾತ್ರಿರ್ಜ ಆಚರಣೆಲ್ಲ ಒಂಜಿ ಅಲ್ತ ಹನುವಂಶ ಮುಕ್ತೇಶ್ವರರು ಒಂಜಿ ಆರಾಧನೆದ ವಿಷಯಗಳು ಒಂಜಿ ಧಾರ್ಮಿಕ ವಿಚಾರಧಾರೆ ಕುರ್ತೀರು ಪನ್ಪುನಂಚಿನ ಮೂಲ ಪ್ರಗತಿಪರ ಎದಬಲ ಈ ಚಿಂತನೆ ತಮ್ಮನ ಶೆಟ್ಟಿನ ವಿಚಾರಧಾರೆ ಪೂಜೆ ಅಪಗಂಡ ಇನ್ನು ಇಂಚಿನ ಪಂಡಿರು ಪಣ್ಣಾಗ ಆರು ಪಣ್ಣಾಗ ಇಂಚ ಪಂಡು ಅಂತೀರು ಪಂಡ ಐಕ ಕೋಡೆಂಬೇರು ಪ್ರತಿಯಾದ ಪಣ್ಣಾಗಲ್ಲ ಯಾನು ಮಾಂಸಾಹಾರ ಇತ್ತನ ಇಲ್ಲಡೆ ನೀನು ಕನಯರೆ ಜೀವನ್ ನಾವು ಎನ್ನ ವಿಚಾರಧಾರೆ ಇಂಚಿನ ಅಂತ ಕೇಟ ಇರೆಗೆ ತುಳುನಾಡಿಡು ಸಾಧಾರಣ 80% ಜನಕ್ಕೊಲ್ಲ ಇರೆಗೆ ಒಂಜಿ ಮಾಂಸಾಹಾರದ ಜನಕ್ಕುಲಿ ಒಪ್ಪು ನಾವು ಪೂರ ಇಲ್ಲಲ್ಲ ನಂಬೋಡ ಏನಂಚಿನ ಒಂಜಿ ನಾಗದೇವಿರುಳ್ಳಿರಿ ಚೌತಿದಾನಿ ಗಣಪತಿಲ ನಮ್ಮ ಇಲ್ಲಡಿ ಬರ್ಪುನ ಆರಾಧನೆ ಉಂಟು ಮಾತ್ರ ಇಲ್ಲಲ್ಲ ಇರೆಗೆ ಮೃತ್ಯುಂಜಯ ಹೋಮ ಹಾಪುಡು ದುರ್ಗಾ ಪೂಜೆ ಹಾಪುಡು ಸತ್ಯನಾರಾಯಣ ಪೂಜೆ ಹಾಪುಡು ಸುದರ್ಶನ ಹೋಮಲಾಪ ಮಾತಲ ಹಾಪುಡು ಪೂರ ನಾನ್ ವೆಜ್ ತಿನ್ಪುನಾಕ್ಲಿ ಪೂರೆರೆಗಳ ಅಪ್ಪೆ ನಾನ್ ವೆಜ್ ತಿಂದನ ಅಪ್ಪೆನೇ ಮಿರಪೇರು ಕೊಡ್ತು ನಾವು ಇತ್ತು ನಾವು ಮುಲ್ಪ ಮಾತಲ ಇರೆಗೆ ದಾದಾತನ ಬಂಡ ಇಂಚಿನ ಕಾರ್ಯಕ್ರಮ ಇಲ್ಲಲ್ಲ ಶುಭ ಕಾರ್ಯಗಳು ಇಪ್ಪುನಾಕ ಪ್ರತಿ ಊರಿಲ್ಲ ಅಕ್ಲಕ್ಲೆ ಒಂಜಿ ವಾರಕ್ಕೆ ದುಂಬು ಈ ನಾನ್ ವೆಜ್ ಬಿಡ್ಪುನಂಚಿನ ಬೇತೆ ಬೇಲೆಯನ್ನು ಮಂತದ್ದು ಶುದ್ಧ ಮುದ್ರಿಕೆ ಬರ್ಪುನಂಚಿನ ವಿಚಾರಧಾರೆಗಳು ಉಲ್ಲ ಅಪಗನಗ ಮೂಲ ಇದೆ ನಮ್ಮ ತುಲೆ ನಮ್ಮ ಪ್ರತಿಯೊಂದು ಗ್ರಾಮ ಮಟ್ಟಗಳು ಅತ್ತನ ಕುಟುಂಬ ಪದ್ಧತಿ ದೈವಳುಲ್ಲ ದೈವಲೆಗಲ ಒಂಜಿ ಐನಂಚಿನ ಒಂಜಿ ಶುದ್ಧಾಚಾರದ ವಿಚಾರಧಾರೆಗಳು ಉಲ್ಲ
ಇನ್ನು ದೈವದ ಭಂಡಾರಲ್ಲ ಇದಕ್ಕೆ ಒಂಜಿ ಕೆಲವು ಜಾಗೆಡ್ ಒಂಜೊಂಜಿ ದೈವದ ಭಂಡಾರಗಳು 7 ದಿಕ್ಕಿಗೆ ಭಂಡಾರ ಬೋದು, ಬೇತೆ ಬೇತೆ ದಿಕ್ಕಿಗೆ 10 ದಿಕ್ಕಿಗೆ 5 ದಿಕ್ಕಿಗೆ ಬೇತೆ ಬೇತೆ ವಿಚಾರಗಳು ಭಂಡಾರ ಬೋದು. ಭಂಡಾರ ಅದು ನೇಮ ಅದು ಬರ್ಪಣಂಚಿನ ನಿಯಮಲ ಉಂಟು. ಅನೇಕ ಜಾಗೆಲಿಡು ದೇವೇರಿ ದೈವಗಳ ಭೇಟಿಯಾಪಣಂಚಿನ ನಿಯಮಲ ವಿಚಾರದಲ್ಲ ಉಂಟು. ನಂಗೆ ಅನೇಕ ದೈವದ ಜಾಗೆಡ್ ದೈವದ ನೆಟ್ಟು ದೇವಸ್ಥಾನಗಳು ಮಾತ್ರ ದೇವರಿಗೆ ಅಭಿಮುಖವಾದ ದೈವಗಳ ಗುಂಡ ಮನೆ ಮಂಚವು ಅತ್ತನ ಮುಖಮೂರ್ತಿಲು ಇತ್ತನೆಲ್ಲ ನಮ್ಮ ತೂಪ ನಂಗೆ ಗೊತ್ತುಂಡು. ದೈವಲು ಬಂಡ ಇರೆಗೆ ಉಲ್ಲಾಕ್ಲು ಅತ್ತನ ಲೆಕ್ಕೇಸಿ ರೀತಿನ ಮನ ಕೆಲವೊಂದು ದೈವಲಿನ ಹಸ್ರಗಿರಿಯದ ಪುಟ್ಟಿನ ಬೊಕ್ಕ ಪೂರ ಅದು ದೇವಗಿರಿ ಅಂತೂಡ ಬೊಕ್ಕ ಪೂರ ಹಸ್ರಗಿರಿಯ ಪಂಪುನ ವಿಚಾರಲ್ಲ ನಂಗೆ ಗೊತ್ತುಂಡು. ಅಪಗನ ಈ ದೃಷ್ಟಿಡು ಎನ್ನ ಒಂಜಿ ನೆಟ್ಟು ವಿಚಾರಧಾರೆಡು ಎಂಚಿನ ಕೆನ್ನಗ ಮಾಂಸಾಹಾರ ನಂಬಿಕೆಗೆ ಅತ್ತನ ಇಂಚಿನ ವಿಚಾರಧಾರೆಗೆ ತೊಡಕಾಪುನವು ಆಯ್ರ ಬಲ್ಲಿ ಪಂಪುನವು. ಇನಿ ಅನೇಕ ಇನಿ ವೈದಿಕ ವಿಭಾಗಗಳು ಇತ್ತಿತ್ತಲ್ಲ ಪೂಜೆ ಮತ್ತು ಮನ್ಪುಣವು ಇತ್ತಂದ ಅಂದರೆ ಈತ ಯಾನೆ ಕಡೆ ಪನ್ನಂಚಿನ ಪೂಜೆ ಪುರಸ್ಕಾರಲ್ಲ ಒಂದು ಪೂರಲ ಇರೆಗೊಂಜಿ ವೈದಿಕರನ್ನ ಕೈಟ್ಟು ನೀನು ಬಾಕಿದಾಕಲ್ಲ ಇನಿ ಮಾಂಸಾಹಾರದ ಇನಿ ಹಸ್ರಗಿರಿಯ ತಿನ್ಪುಣ ಇಲ್ಲಲೇ ಅಪ್ಪುಣವು ಒಂಜಿ 10% ಇರೆಗೆ ಬಹುಶಃ ಇನಿ ಅಂಚಿನ ವೈದಿಕರನಕ್ಲ ಇಲ್ಲ ಈತ ಪೂಜೆಲು ಮಾತ ಆ ಪೂಜೆ ಈ ಮಲ್ಲ ಪೂಜೆಲು ಆಪುಣವು ಆ ಲೆಕ್ಕಾಚಾರಗೂ ಇರೆಗೆ ಮೂಲ ತೂನಗ ಒಂದು ಒಂಜಿ ಪರವಿರೋಧದ ವಿಚಾರತ್ತೆ ಜನಕ್ಕಲೆಗೊಂಜಿ ಚರ್ಚೆದ ದೃಷ್ಟಿ ಇಡು ತೋಣಂದ ಇಂಚಿನ ಆರಾಧನೆಗೆ ಇತ್ತ ಉದಾಹರಣೆಗೆ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರ ಅಪ್ಪೇನ ಮೂಲ ವಿಗ್ರಹವನ್ನು ನಮ್ಮ ಕಣಪುಣೆತ್ತೆ ಐಕಂದೆ ಉತ್ಸವದ ಅತ್ತನ ಇರೆಗೊಂಜಿ ಕೊಡೊಂಜಿ ಇರೆಗೊಂಜಿ ಉತ್ಸವದ ಮೂರ್ತಿ ಒಂಜಿ ದೇವರನ್ನ ಬಲಿ ಸುತ್ತು ಬರ್ಪುಣಂಚಿನ ಪೊರ್ತುಡು ಪಿದ ಅವಲತ್ತೆ ಚೌಕಿ ಪೂಜೆಗೆ ಒಂದು ಚೌಕಿ ಪೂಜೆಗಿಂದೇ ಒಂಜಿ ಮಂತದ ನಾವು ಬೊಕ್ಕ ಯಕ್ಷಗಾನನು ಇರೆಗೆ ಮತ್ತೆ ಜನ ನಮ್ಮ ಬ್ರಾಹ್ಮಣೇತರ ಅತ್ತನ ಮಧ್ಯ ಮಾಂಸ ವರ್ಜಕೆರೆ ಇಲ್ಲಲೇ ಆಪನವಲ ಇನಿ ನಮ್ಮ ಇತ್ತನೇ ಇರ್ದಾತೆ ಈ ಮಾಂಸಾಹಾರ ತ್ಯಜಿ ತಿನ್ಪೇರ ಪಂಪನ ದೃಷ್ಟಿಡ ಅಲ್ಪ ದೀಪುಲೆ ಕಾಯರ ಬಲ್ಲಿ ತಿರುಗಾಟದ ಒಂಜಿ ದೇವರಿಂದ ಆಯ್ನೆರ್ದು ಬುಕ್ಕ ಇತ್ತ ಇರೆಗೆ ನಮ್ಮ ನೇತಾನಿ ಗೆಜ್ಜೆ ಕಟ್ಟದಾದು ನಮ್ಮ ಗೆಜ್ಜೆ ಕಟ್ಟದು ಪತ್ತನಾಜದ ಬಿರಿಪಿನೆರ್ದು ಬುಕ್ಕ ಅವೇ ಒಂಜಿ ತಿರುಗಾಟದ ದೇವರೇ ಒಂಜಿ ವಿಶೇಷವಾದ ಕಲಸೋಲಿನ ಮಂತದ ಕೂಡ ಮೂಲ ಸ್ಥಿತಿಗೆ ಆರಾಧನೆ ಕೊನೆಪುನ ವ್ಯವಸ್ಥೆ ಎಲ್ಲ ಮನ್ಪೇರು ಉಂಟು. ತಾಪಂಡೆ ಈತ ದೈವದ ಭಂಡಾರಗಳು ಪೋದು ಬತ್ತದಲ್ಲ ಅವರ ಭಂಡಾರ ಪೋದು ನೇಮ ಆದ ಬತ್ತದ ಮಾತಾದಾನಗ ಇರೆಗೆ ಬತ್ತದ ಇರೆಗೊಂಜಿ ಮಡಿವಾಳ ಕಲಶ ಶುದ್ಧ ಕಲಶ ಪರಿಕಲಶ ಇಂಜ ಮಾತ ಒಂಜಿ ಇರೆಗೆ ಮನ್ಪುನಂಚಿನ ನಿಯಮಲ ದೈವಾರಾಧನೆ ಉಂಡು ಐನು ಮನ್ಪುನ ನಿಯಮಲ ಉಂಡು. ದಯಪಂಡ ಮೂಲು ದೈವಾರಾಧನೆ ಬಂದ್ಕೊಂಡು ನಾವು ದೇವತಾರಾಧನೆ ದಾತೆ ಇರೆಗೆ ಮೂಲು ತುಲೆ ಮಾತ ಇತ ಉದಾಹರಣೆಗೆ ಏತಿತ್ತ ಪಂಜುರ್ಲಿ ಮಲರಾಯೆ ಜುಮಾದಿ ಕೊಡಮಂದಾಯೆ ಜಾರಂದಾಯೆ ಮೈಸಂದಾಯೆ ಬೇತೆ ಬೇತೆ ದೈವಲೇನು ಮಾತ ತುಯರ್ನಲ್ಲ ಉನ್ನತ ಸಾತ್ವಿಕವಾಯಿನ ಆಹಾರ ತಿಂಪುನನ್ನು ಮಾತ ಇರೆಗೆ ಪೊರಿ ಬೊಂಡ ಪಂಚಕಜ್ಜಾಯ ಪಂಚಜೆ ಅತನೆ ಪೇರಿ ಇರೆಗೆ ಪಂಚಾಮೃತ ಇಂಚಿನ ಸೊತ್ತುನು ಮಾತ್ರ ನೆಕ್ಕು ಕೊರ್ಪುಣೆತ್ತಂದೆ ಐನ ಒಟ್ಟಿಗೆ ಎತ್ತನಂಚಿನ ಎಲಬಾಲಿ ಬಲಬಾಲಿ ಗಂಡಗ ನೊಕ್ಕುಳಂಚಿನಲ್ಲ ಐಕ ಇರೆಗೆ ಕೋಯ್ಬಲ್ಲಿ ಮಾತಾಪನಂಚಿನ ನಿಯಮ ಇಪ್ಪುಣವು ಮೂಲು ಇನಿಗಲ ಇರೆಗೆ ದೈವದ ಆ ಬಾರನೆ ದೆತ್ತೊನ್ನಗಲ ದೈವಲು ಮಾತ ಇನಿಗೆ ಸಿಂಗದನೊಗ ಗರ್ಭಗುಡಿಕ ಚಾವಡಿಗ ಮೋನೆ ಬಾರ್ದು ಅಪ್ಪನೆ ಕೊರಂದಿತ್ತಲ್ಲ ಆ ಪೊರ್ತುಡು ಇರೆಗೆ ಯಾನು ಪೀಠ ತಿರ್ಗದುಂತು ಬಂಡದ ತಿರ್ಗದುಂತದ ಐನ್ ದೆತ್ತೊನ್ನಂಚಿನ ನಿಯಮ ಐನ ಎದುರು ಐಕ್ ಬಲಿ ಸಮರ್ಥನೆ ನಡಪುನಂಚಿನ ನಿಯಮಗಳು ನಮ್ಮ ದೈವಾರಾಧನೆ ಎಲ್ಲ ಉಂಟು. ದೇವಾರಾಧನೆ ಇಲ್ಲ ಇರೆಗೆ ಆತೆ ದೇವೇರ್ನಾತೆ ಬಲವಾಯಿನ ಶುದ್ಧಾಚಾರವನ್ನು ನೆಟ್ಟಲ ಇರೆಗೆ ಇತ್ತಲ್ಲ ಇರೆಗೆ ದೈವದ ಬನ್ಪ ಇನೆಗೆ ಆ ಈ ನನ್ನ ಕುರ್ದಿದ ಬಾರ ಈ ನೆತ್ತೇರ್ದ ಬಿಂದು ಬೋನಾಗ ಏನು ಕುರ್ದಿದ ಬಾರನೆ ಬೋನ್ಬೆ ಈ ಅಲವಿನ ಬಿಂದುಗೆ ಏನು ಪಂಚೋಲಿ ಬಚ್ಚಿನ ಬಾರನೆ ಬೋಪೆ ಅಂದು ದೈವದಪ್ಪ ದೈವಲ್ಲ ಇರೆಗೆ ಅಂಚ ಇತ್ತನಲ್ಲ ಐತೆ ಆರಾಧನಾ ನಿಯಮದವಲಾಯಿ ಬಾರಿ ಶುದ್ಧವಾಯಿನಂಚಿನ ಆರಾಧನೆ ಭಂಡಾರ ಕೇರ್ಪುನಾನಿ ಭಂಡಾರ ದೆಪ್ಪುನಾನಿ ಕೈಲಗರ್ಪುನಾನಿ ಮಾತೆರೆಗಳ ಇರೆಗೆ ನಾಮೇದಾರಿ ಅತನ ಒಂಜಿ ಬರ್ತುದವನಸೆ ಶುದ್ಧ ಮುದ್ರಿಕೆ ಪಜಿಮಡಲು ಜಿಪ್ಪೋಡು ಬೊಂಡ ಬರಡು ಇಂಚಿನ ಮಾತ ಒಂಜಿ ನಿಯಮಲುಲ್ಲ ಇನಿಗೆ ಐಕ್ ಬೋಡಾದಿರೆಗೆ ಭಂಡಾರ ಪೋದು ಇನಿ ಭಂಡಾರ ಪೋನಾಗ ಇನಿ ಕೆಲವು ದಿಗಡಿ ಏಳ್ದಿಗಿಂತ ಕೋರಿಗುಂಟು ಕೋರ್ದಟ ನಡಪುಂಡು ನೆತ್ತೇರು ಮುರಿದಪ್ಪುಂಡು ಐಕ್ ಬೋಡಾದ ಬತ್ತದ ಭಂಡಾರವರ ಪೋದು ಬತ್ತದ ಕುಡೋರ ಭಂಡಾರ ಕೇರ್ಪೇರ ದುಂಬು ಇರೆಗೆ ಈ ನಮನೆದ ಮಾತ ಕೆಲವೊಂಜಿ ಇರೆಗೆ ಕುರಿತಂಬಿನೆತ್ತ ಶುದ್ಧಾಚಾರ ಪ್ರಶ್ನೆ ಇಪ್ಪುಣಿತೆ ನಿಯಮ ಉಂಟು ದೇವೇರ್ನ ಬಗ್ಗೆ ಅವೇ ಯಾನು ದೇವೇರ್ನ ಬಗ್ಗೆ ದಾಯ ಎಂದು ಕೇಳ್ದ ಈ ದೇವೇರ್ನ ಚಿಂತನೆ ಬಣ್ಣಾಗ ಒಂದು ಮಾತ ಇತ್ತನೆ ದಾದೆ ಇಂಚಿನ ಮಾತ ನಿಯಮ ಇತ್ತನೆ ಇಡ್ದಾದೆ ಇಂಚಿತ್ತನ ಆರಾಧನೆ ಇತ್ತೆ ಚೌಕಿ ಪೂಜೆಗೆ ಸಂಬಂಧಪಟ್ಟನಂಚಿನ ಇಜ್ಜು ಕ್ಷೇತ್ರದ ದೇವರಿಲ್ಲ ಒಂಜಿ ಆತ ದಿನಕ್ಕೂ ದುಂಬು ಅಕ್ಲಿನ ಶುದ್ಧ ಮುದ್ರಿಕೆ ಅಕ್ಲಿನ ಮಧು ಆಹಾರ ತ್ಯಾಜ್ಯ ಬುಡ್ದು
ಇಲ್ಲದ ತುಳಸಿ ಕಟ್ಟೆದಲ್ಪ ದೀಪನ ಇಟ್ಟು ದಾಳ ತೊಂದರೆ ಉಂಡ ಏನು ತೊಂದರೆ ಜೀವನ ಆರದ ಅಂಚ ಮನ್ಪೋಲಿ ಇದು ಇದಕ್ಕೆ ಭಾರಿ ಶುದ್ಧಾಚಾರ ಇರುತ್ತು ಒಂದು ಪಾಯನ ಅಂತ ಇದಕ್ಕೆ ಶುದ್ಧಾಚಾರ ಭಾರಿ ಅಗತ್ಯ ಅಪಗಂಡ ಇತ್ತೆ ನಮ್ಮ ಇನ್ನು ಅರ್ಥ ಫೋಟೋಗಳು ಮಾತ್ರ ಇಲ್ಲಿಲ್ಲ ಒಂದು ಆರಾಧನೆ ಇದು ಉದಾಹರಣೆಗಿತ್ತ ಇದಕ್ಕೆ ಪ್ರತಿ ಕ್ಷೇತ್ರದ ಇತ್ತಾಕಲ ಹನುವಂಶ ಮುಕ್ತೇಶ್ವರ ಮಾತ ಇನಿ ನಾನ್ ವೆಜ್ ರೆಸ್ಟೋರೆಂಟ್ ಹೋಟೆಲ್ ಬೆತೆ ಬೆತೆ ಉದ್ಘಾಟನೆ ಹತ್ರ ಮಾತ ಪೋಪೇರಿ ಇದು ಐರ್ಲ ಶುದ್ಧಾಚಾರ ತುಯರ್ನಾಂಡ ಇತ್ತೆ ಇರೇಗೆ ನಮ್ಮ ಪನ್ಪುಣಿರೇಗೆ ಇತ್ತ ದೇವರಿಗೆ ಬಾಡಿನ ಪರಕ್ಕೆಪ್ಪಡು ಅತ್ತ ಕೊರ್ಪುನ ಕಾಣಿಕೆಪ್ಪಡು ಬಟ್ಟಲ್ ಕಾಣಿಕೆಪ್ಪಡು ವೀಲ್ಯನೇ ಎಪ್ಪಾಡು ಈ ಒಂಜಿ ನೋಟುಲು ಮಾತ ಏತ ಕೈಗೆ ಪೋದುಪ್ಪು ಏರೇರ ಕೈಗೆ ಪೋದುಪ್ಪು ವಾ ಮನುಷ್ಯನ ಕೈಗೆ ಪೋದುಪ್ಪು ಅವಿನ ಮಾತ ನಮ್ಮ ಒಲ್ಲ ದಿಕ್ಕದ ಮುಟ್ಟಿದತ್ತೆ ವಿಚಾರ ಪಾತ್ರ ಆಲೆಕ್ಕೊಡು ಉನೇನು ನಮ್ಮ ಒಂಜಿ ಎಡಪಂಥೀಯ ಬಲಪಂಥೀಯ ಚಿಂತನೆ ವಾದ ವಿವಾದದ ಪಟ್ಟಿಗೆ ಪೋಪು ನಿರ್ದಲ ಕೆಲವೊಂಜೇನು ನಮ್ಮ ಅಧ್ಯಯನಶೀಲರಾದ ಆರಾಧನಾ ನಿಯಮದ ಚೌಕಟ್ಟದೊಳಗೆ ನಮ್ಮೊಂದು ಬತ್ತನಪ್ಪ ಇರೆಗೆ ಒವೇ ಒಂಜಿ ಕಾರ್ಯಕ್ರಮ ಇತ್ತನ ಸ್ವಯಂ ಪ್ರೇರಿತವಾದ ಅಕ್ಲೆ ಮಾಂಸಾಹಾರ ಬುಡ್ಪೇರಿ ಐದಾದ ಒಂಜಿ ಭಕ್ತಿ ಪ್ರೀತಿ ಮನ್ಪುನಾಗ ಎನ್ನ ಇಲ್ಲದೆ ದೇವೇರು ಒಂಜಿ ನಗರ ಭಜನೆ ದೇವರನ್ನ ಬಂದಾಗಲ ಭಾರಿ ಸಡಗಡು ತುಳಸಿ ಅಟ್ಟಿದಲ್ಪ ಅಂಬಿ ಅರ್ತದೆ ಭಾರಿ ಶೋಕು ಮಂತದು ನಮ್ಮ ಬುಡ್ಪುಣಂಚಿನ ನಿಯಮಗಳು ಇಲ್ಲ ವರ್ಷೋಡರ ಬರ್ಪುಣ ಗಣಪತಿಯವ್ರನ್ನ ಚೌತಿಗಳ ನಮ್ಮ ಹಿಂಗೆ ಬುಡ್ಪುಣ ಕ್ರಮ ಆ ಲೆಕ್ಕಾಚಾರ ತೂನಾಗ ಮಾಂಸಾಹಾರ ಸೇವನೆದ ಅಲ್ಪ ದೇವರನ್ನ ಬರಿಯದ ಇಜ್ಜಿ ಪಂಪಣಿತ ವಿಷಯಗಳು ಅವು ಒಂಜಿ ಸರಿಯಾಗಿನಂಚಿನ ಚಿಂತನೆ ಆಗ್ತದೆ ಖಂಡಿತವಾದ ಪ್ರತಿ ಭಕ್ತನ ಜಾಲಗಳ ದೇವರ ಪೋದು ಭಕ್ತನ ಪೊರ್ಲು ಪಂಪಣ ಜಾತಿ ವ್ಯವಸ್ಥೆ ಇಜ್ಜಿ ಖಾಲಿ ಮಾಂಸಾಹಾರದ ಮಾತ್ರ ಪಂಪಣ ಬೇರೆ ಹಸ್ರ ನಿರ್ವಹಣೆ ಅದು ಹೆಂಗಲ್ಲ ಪಂಪಣ ಐತಿ ಮೂಲ ಓಲ್ಲ ಇರೆಗೆ ಜಾತಿ ಆಧಾರಿತವಾದ ಬೇತೆ ಬೇತೆ ರೀತಿ ಪಂಪಣ ವಿಚಾರ ಆಗ್ತದೆ ಮೂಲ ಜಾತಿದ ವಿಚಾರಕ್ಕೆ ಪಂಪಣತ್ತೆ ಯಾನಿಗೆ ಒಂಜಿ ಸುತ್ತ ಮುದ್ರಿಕೆ ಇತ್ತು ಇತ್ತ ನಾಕೆ ಪ್ರತಿ ಇಲ್ಲಲ್ಲ ಉಂಡತ್ತೆ ಪ್ರತಿಯೊರೆಗಳ ನಂಬಿಕೊಂಡತ್ತೆ ಆ ಲೆಕ್ಕಾಚಾರ ತುನಾಗ ಈ ಆರಾಧನೆಯನ್ನು ಇಂಚ ನಮಗೆ ನಮ್ಮ ಪ್ರತಿಯೊಂದು ಇಲ್ಲದಲ್ಲ ಪೋಯರೆ ಕೊನೆಯರೆ ಅವಕಾಶ ಉಂಟು ಪಂಪನೆ ಮಾತ ಐನ ತಿರುಗಾಟ ಮುಗಿದ ಆಯ್ನೂ ಕೈ ಕೊಂಚ ವಿಶೇಷ ಕಲಶಲ ಕಾರ್ಯಕ್ರಮಗಳಾದ ಪ್ರಾರ್ಥನೆ ಮನ್ಪುಲಿ ದಾಯನ ಭಕ್ತಿ ಪ್ರೀತಿ ದೈನಿ ಕನಪುನ ಅಂಚ ಇಲ್ಲೊಂದು ಫೋಟೋ ಇಪ್ಪನಕ್ಲ ದೇವರ ನಿತ್ಯ ಪೂಜೆ ಮಾಡ್ಕೊಂಡು ಚೌಕಿದ ದೇವರೆಲ್ಲ ಇದು ಸಮಾನ ಎಂಚ ಮನ್ಪಾರಂದು ತುಲೆ ಇತ್ತೆ ಮಂದಿರೋಡು ಛಾಯಾ ಪಟ್ಟೊಟ್ಟು ಆರಾಧನೆ ಮನ್ಪೋಡು ಮಂದಿರೋಡು ಮೂರ್ತಿ ದಿಯರೆ ಮಂದಿರೋಡು ಬುಕ್ಕ ಇರೆಗೆ ಮಂದಿರೋಡು ಇರೆಗೆ ಪೂರ ಛಾಯಾಪಟ ದೀನಿರ್ದಾದ ಕೆಲವೊಂಜಿ ಆಚರಣ ವಿಧಿ ವಿಧಾನಗಳು ಮಾತ್ರ ಕೆಲವೊಂಜಿ ಸಡಿಲಿಕೆ ಉಂಟು ಮಂದಿರೋಡು ಮೂಲ ದೇವರು ಉತ್ಸವದ ದೇವರು ಬೊಕ್ಕ ಒಂದೊಂಜಿ ತಿರುಗಾಟದ ದೇವರು ತಿರುಗಾಟ ಅಂದ ಬಂಡಿ ಬೆಟ್ಟಿಗೆ ಇರೆಗೆ ಒಂಜಿ ದೇವರು ತಿರುಗಾಟಕ್ಕೆ ಪೋಪುನಂದು ಪಣ್ಣಾಗ ಇರೆಗೆ ಇತ್ತೆ ದೇವರು ಇತ್ತೆ ನೇಮ ಪಂಡ ನಿಯಮದ ಒಂಜಿ ರಿನ್ಯೂವೇಷನ್ ಇರೆಗೆ ಜಾತ್ರೆ ಅಂತ ಪಂಡ ಎಂಚಿನ ಅಂದ್ಕೊಂಡ ಏಪಲ್ಲ ದೇವರಿನ ಭಕ್ತರು ತುಯ್ಯರೆ ಪೋಪುನೆ ಉಲಾಯಿ ಜಾತ್ರೆ ದಾನಿ ಭಕ್ತರನ್ನು ತುಯ್ಯರೆ ದೇವರು ಪಿದಾಯಿ ಬರ್ಪುಣೆ ಎತ್ತರ ರಡ್ಸೊಟ್ಟುಕೊಳ್ಳ ಒಂದು ಜಾತ್ರೆ ಐಕೆ ಪುದಾರೆ ಜಾತ್ರೆ ದಾನಿ ಐದು ಉಲಾಯಿ ಹೋದ ಬಂದಾಗ ಐತೆ ಅತ್ತೆ ಅಂಚಿನೇ ಕಲಸಾಲು ಮಾತಾಡ ಅದು ಮೀದು ಆಯ್ನಿದ್ದು ಕಷಾಯ ನಾವು ಮಾತ್ರ ನಿಯಮ ಉಂಡತ್ತೆ ಅಂಚ ಮೂಲ ಇರೆಗೆ ಇತ್ತೆ ಇರೆಗೆ ಮೂಲ ಮೂಜಿ ನಮ್ಮನೆ ತಗೊಂಡು ಉಲಾಯಿದ ಮೂಲ ವಿಗ್ರಹ ಮೂಲ ಮೂರ್ತಿ ಮೂಲ ನಿಯಮ ಅತ್ತಂದೆ ಉತ್ಸವದ ಅತ್ತಂದೆ ತಿರುಗಾಟದನೇ ಒಂಜಿ ದೇವರಿ ಚೌಕಿ ಪೂಜೆ ಚೌಕಿ ಓಲ್ಲ ತೂತುಲಿ ಇತ್ತೆ ಅವು ಗರ್ಭಗುಡಿತೆ ಉಲಾಯಿಗಳು ಉದಾಹರಣೆಗೆ ಚೌಕಿದ ಉಲ ಇತ್ತು ನಂಚಿನ ದೇವರು ಒಂಜಿ ಸಾರ್ವಜನಿಕವಾಗಿ ನಂಚಿನ ಮೈದ ಅಂದ್ರಲ್ಲ ಆ ದೇವರೇನು ದೀಪ ನಮ್ಮ ಆಟ ಆಪನ ದುಮ್ಮನ ನೆಲ್ಪದಾದ ಘಟನೆ ನಡತನ ಎಂಚಿನ ಅಶುದ್ಧ ಆತನ ಮಣ್ಣವು ನಂಗೆ ಗೊತ್ತು ಪೂಜೆ ಆಚರಣೊಟ್ಟು ದೇವರು ಶುದ್ಧ ಮುದ್ರಿಕೆ ಅದಲ್ಪ ಸ್ಥಾಪನೆ ಆತನು ಒಂಜಿ ನಿರ್ದಿಷ್ಟವಾಯಿನಂಚಿನ ಜಾಗ ದೀದ ಆರಾಧನೆ ಮಾಡ್ಕೊಳಕ್ಕಲ್ಲ ತಿರುಗಾಟೋಡು ಬೇತೆ ಬೇತೆ ಜಾಗ ಅವು ಕಂಬಳದ ಕಂಡೋಡ್ಲ ಆಟ ಯಾರು ಸಾರ್ವಜನಿಕ ಮೈದಾನದ ಯಾರು ಇಲ್ಲದ ಜಾಲದ ಯಾರು ಬಸ್ ಸ್ಟ್ಯಾಂಡ್ ಯಾರು ಉದಾಹರಣೆಗೆ ಆಟೋಲು ಓಲಾಪ ಬಂದ್ರೆ ಅಲ್ಪನೇ ಒಂಜಿ ಚೌಕಿಯಿಂದ ಅವನೇ ಆ ಚೌಕಿಗೆ ಇರೆಗೆ ಅಲ್ಪ ಚೌಕಿ ಬಂಡ ಇರೆಗೆ ಸರಿಯಾಯಿನ ಆಲೋಚನೆ ಮಾತ್ರ ಆ ಜಾಗ ಇರೆಗೆ ಕೆಲವು ನಿಂತ ಪಿರೋಡ ಇಪ್ಪಂಜಿ ಬೇತೆ ಇರಲ್ಲ ಅಶುದ್ಧ ಅದು ಪೇರ್ಲ ಯಾವಂದ ಉಪಂದ ಐದಾದ ಐಕಿತ್ತನ ನಿಯಮಗಳು ನೆಕ್ ಆತ ಮಲ್ಲ ನಿಯಮ ಬರ್ಪಣ ನಿಯಮ ಪೂಜೆ ಮೂಲ ಇರೆಗೆ ನಮ್ಮ ದೇವರು ಸ್ವಲ್ಪ ನಂಬಿಕೆ ಐತೆ ದೇವರು ಎನ್ನ ಇಲ್ಲಡೆ ಬರ್ತೀರಿ ಬರ್ಕೊಂಡು ಅಂಚಿನ ನಂಬಿಕೆ ಆ ದೇವರನ್ನು ನಮ್ಮ ಹಿರಿಯಾಕಲ್ಲ ತೋಜದಿರಿ ಗಣಪತಿ ಅಂಕಲ್ ಇಲ್ಲಡೆ ಬರ್ರೆ ಆ ಚೌಕಿ ದೀಪನ ಶುದ್ಧ ಅಶುದ್ಧ ದೀಪವನ ಪ್ರಕಾರ ಗೆತ್ತ ಬೇತೆ ಇಲ್ಲಲ್ಲ ದೀಪಣೆ ಒಂದು ಕೊಲೋದು ಬರ್ತದೆ ಚೌಕಿ ದೀಪಣೊಂದು ಚೌಕಿಡ ದೀಪಣು ನಾಂದ ಸಾರ್ವಜನಿಕವಾಯಿನಂಚಿನ ಮೈದಾನಲೇಡು ಅತ್ತನ ಇರೆಗೆ ದೀಪಣುಂದಿತ್ತನ ಇತ್ತ ಐನು ಕೊನದು ಬತ್ತ ಇಲ್ಲದಿತ್ತ ಮೂಲ ವಿಚಾರಧಾರೆ ಅಂತ ಒಂದೊಂದು ಕೇಳಿನಾಗ ಈ ದೇವರು ಪೋದು ಬತ್ತದ ಕೊನದು ಬತ್ತದ ಸುರು ಕೊಂಡಿ ಜಾಗ ದೀಪಡು ಅಂತ ಮೆರವಣಿಗೆ ಚೌಕಿ ಬರ್ಪಣೆ
ಅಂದ ಚೌಕಿಡ ದೀಪಣ ಅಂದ ಅವಳು ದೀಪನಕ್ಕೆ ತೊಂದರೆ ಅವು 5 ಪವಿತ್ರ ಜಾಗತ್ತ ಚೌಕಿ ನಿರ್ದಿಷ್ಟವಾಯಿನಂಚಿನ ಒಂಜಿ ದೇವೇರ್ನ ಪ್ರಾಂಗಣದೊಳಾಯಿ ಅತರ ಓಲಂಡ ಚಾವಡದೊಳಾಯಿ ಚೌಕಿಲು ಓಲು ಆಪಣೆ ಓಲು ರಂಗಸ್ಥಳ ಆಪಣು అయిన అనతి దూరోడే చౌకిಪ್ಪುನು ಅಪಗನಗ ಇರೆಗೆ ಮುಲ್ಪರ್ದು ಇರೆಗೆ ಒಂಜಿ ಜಾಗೆಡ್ ದೀದು ಪರ್ಟಿಕ್ಯುಲರ್ ಒಂಜಿ ಏರ ಒಂಜಿ ಮಾಂಸ ದಿನಂದ್ರ ಆರ್ನ ಇಲ್ಲಲ್ ದೀದು ಐದು ಬಕ್ಕ ಪೂಜೆಗಾನಗ ಅವಳು ದೀಪುಣ ಅಂದ ಸುರುಕೆ ಕೊಡತ್ತದ ಸೇವಾಕರ್ತನ ಇಲ್ಲದ ತುಳಸಿ ಕಟ್ಟಿಡು ಅತನ ಅಲ್ಪ ಇಲ್ಲಲ್ ದೀದು ಅಲ್ಪನೆ ಅನ್ನದಾನ ನಡತದು ಅಲ್ಪರ್ದೆ ಪೋದು ಅಲ್ಪನೆ ಮಂತ ನಾವು ಸಾಧಾರಣ ಹೆಚ್ಚು ಪುನಃ ಅಲ್ಪನೆ ಅಂತೆ ಈತ ಈ ನಿಯಮ ಗೊತ್ತಾನೆ ರೀ ಅಲ್ಪಾರ್ಥ ಬರ್ಪಣೆ ಜಾಡೆ ಆ ನಿಯಮದ ಪ್ರಕಾರ ತೋನಾಗ ಈ ವಾದಗೂ ಈ 2 ಜನದ ವಿಚಾರಧಾರೆಗೆ ನಮ್ಮ ಸ್ವಾಗತಿಸವನಿತ ಮುಖಾಂತರ ಒಂಜಿ ಜನಕ್ಕಳಿಗೆ ಒಂಜಿ ಸ್ಪಷ್ಟವಾಯಿನ ಮಾಹಿತಿ ತಿಕ್ಕು ನನೊಂಜಾತ ಜನಕ್ಕಳ ಯಾನ ಪನ್ನನ ವಿಚಾರ ಎನ್ನೊಂಜಿ ಚಿಂತನೆ ಎಲ್ಲ ನನೊಂದು ಚಿಂತನೆ ಅಪ್ಪು ಅಂಚ ಪಣ್ಣದೊಂದು ಘರ್ಷಣೆ ಒಂದು ದ್ವೇಷಲತ್ತು ಒಂದೊಂದು ವಿಚಾರಧಾರೆ ಈ ವಿಚಾರಧಾರೆಗೆ ಯಾನ್ ಪನ್ಪುಣ ಪಂಡ ಆತೆ ಪನ್ಪುಣು ಇಲ್ಲದ ದೀಪಣ ಕೊನೋದು ದೀದು ಮೆರವಣಿಗೆದ ಮುಖಾಂತರ ಚೌಕಿಗೆ ಬರ್ಕೊಂಡು ಬಂದಾಗ ಆ ಚೌಕಿದ ಅಡಿಲ ಒಂಜಿ ಬೇತೆ ಬೇತೆ ಕಾರ್ಯಕ್ರಮ ಆದುಪ್ಪತ್ತ ಅಂತ ಇತ್ತ ಇರು ತುಳಸಿ ಕಟ್ಟದ ವಿಷಯ ಅಂಡ್ರೆ ಅಲ್ಲ ದೇವರನ್ನ ದಿವೋಲಿಂದ ಅಂಡ ಆಡಿಗೆ ಪ್ರಾಣಿ ಪಕ್ಷಿಲು ಬತ್ತೊಂದು ಇಪ್ಪುಂಡು ಅಂಚದವು ಅಶುದ್ಧ ಆಪುಂಡು ಮನ್ಪುಂಡು ಅಂಚಿ ಜನಪದ ನಟ್ಟು ಮನಸ್ಸು ಉಂಡು ನಿಕ್ಕದೈತೆ ಅಂತ ತುಲಿ ಇಲ್ಲು ಬಂಡ ಒಂಜಿ ಮ್ಯೂಸಿಯಮ್ಮ ಇಲ್ಲು ಬಂಡ ಒಂಜಿ ಸರ್ಕಾರಿ ಕಚೇರಿಯ ಒಂಜಿ ಇಲ್ಲಿಂದ ಬಂಡಿ ಭೇಟಿಗೆ ನಾಯಿ ಪುಚ್ಚೆ ಅದನ್ನ ಗುಡ್ಡೆಡ್ಲಂಚನೆ ಬೇತೆ ಬೇತೆ ಒಂದು ಮಾತ ಮನುಷ್ಯನ ಜೀವನದ ಭಾಗವಲ್ಲಪ್ಪ ಈತ ಉದಾಹರಣೆಗೆ ಪೂಜೆ ಆಪನ ಜಾಗ ಇಡ್ಲ ಅದರ ಓಲ್ಲ ಒಂಜಿ ಜಾಗ ಇಡಿ ಜೀವಂತ ಇತ್ತನಂಚಿನ ಮೀನು ಜೀವಂತ ಇತ್ತನ ಅವು ಸೈತಿ ಪೆಟ್ಟಿಗೆ ಅವು ಮಾಂಸವರ್ಜನೆನ ಗಲೀಜು ಆಪನ ಬೇತೆ ಅವು ಪಲ್ಲಿಂದ ನಿಷಿದ್ಧ ಒಂಜಿ ಪ್ರಕೃತಿದ ಭಾಗ ಚೆನ್ನಾಗಿ ನಾವಿಲ್ಲ ಆಪನು ದಾದ ತಿನ್ಪುಜವು ಅದ್ರ ಬೇತೆ ಬೇತೆ ನಮ್ಗೆ ಆಪನು ಇರೆಗೆ ಪಾರಿವಾಳ ಆಪನು ಅದನ್ನ ಗರುಡೆ ಪೂರೆಲ್ಲ ತಿನ್ಪುಣ ನಮ್ಮ ವಿಷ್ಣು ಪನ್ಪನ ಮಾಯಿನ ಅಪಗಂಡ ಕೋರಿ ದಾಯಿಗೆ ನನಗೆ ವಿರುದ್ಧ ಅಲ್ಲ ಇರೆಗೆ ನೆನಪುದಿಲ್ಲ ಒಂಜಿ ಸಮಸ್ಯೆ ಅತ್ತು ನಾಯಿ ಪರ್ಪುಣು ಪುಚ್ಚೆ ಬರ್ಪುಣು ಕೋರಿ ಬರ್ಪುಣು ಪನ್ಪುಣ ದಿಷ್ಟಿ ದೀಪಣವು ಪನ್ಪುಣವು ಸಮಸ್ಯೆ ಅತ್ತು ದಾಯಕಂದಿಗೆ ತುಳುನಾಡಿ ಒವ್ವೇ ಒಂಜಿ ತುಳುವನ್ನು ಇರದೆ ತೊಂಡರ್ನಲ್ಲ ಇಂಚಿನಾನೆ ಆಯನ ಇಲ್ಲಲು ಆಟ ಉಣ್ಣೊಂದಿತ್ತನ ದಯಪಂಡ ಆಯ ಪ್ರಕ್ರಿಯೆ ಆಯನ ಹಿರಿಯಾಕ್ಲೆ ಕಾಲು ಹೊಡೆದಿಂಚಿಲ್ಲ ಆಯ ತೂನ್ ಬತ್ತನ ಒಂಜಿ ಎಲ್ಲಿಯ ಕಾರ್ಯಕ್ರಮ ಇತ್ತನಲ್ಲ ಕೆಡ್ಡ ಸೊಪ್ಪಾಡಿ ಅತನ ಇಲ್ಲಲ್ ಕಾರ್ಯಕ್ರಮ ಒಪ್ಪಾಡು ಊರುಡು ಒಲಂಡಲ ಕೈಲಿಗರ್ತ ನಮ್ಮ ನೇಮ ಒಪ್ಪಾಡು ಇಲ್ಲಲ್ ನೇಮ ಕೋಲೊಪ್ಪಾಡು ಅಗೆಲು ಉಪ್ಪಾಡು ಅತ ಎಂಚಿನೇ ಒಂಜಿ ಕಾರ್ಯ ಇತ್ತನಲ್ಲ ಪ್ರತಿ ಒಂಜಿ ಇನಿಲ ತುಳುನಾಡದ ದೈವ ಭಕ್ತ ಬಂದುಲ್ನ ಇಲ್ಲಲು ಅಕಲು ಜಾಲಿಗೆ ಅಂಬಿ ಅಡಿತದು ಹೊಸ ಕಾಂಟ್ಯ ಕುರುವೆ ಹೊಸ ಪಜೆ ಎಂಚೆಂಚಿನೋಡು ಐನು ಕೊನದು ಬತ್ತದು ಶುದ್ಧ ಮುದ್ರಿಕೆಡು ಸೂತ ಕೊರದು ಮುಕ್ತೆರಾದು ಸ್ವಚ್ಛವಾದಿತ್ತನಕಲು ಮೂಲು ಓಲ್ಲ ಇರೆಗೆ ಒಂಜಿ ಆಟ ಪುಣೆ ಪನ್ಪುನಾವು ಇನಿರ್ದು ಎಲ್ಲೆಗೆ ನಿರ್ಧರಿತವಾಯಿನ ವಿಚಾರತ್ತೆ ಅದನ್ನ ಕಾರ್ಯಕ್ರಮ ಒಂಜಿ ಪೂರ್ವ ಒಂಜರ 2 ತಿಂಗೊಲ್ದು ನಿರ್ಧರಿತವಾದ ಪುಣು ಆತ ದುಂಬೇ ಆ ಇಲ್ಲಿ ಒಂಜಿ ಇನಿ ಎನ್ನ ಇಲ್ಲಲ್ಲಿ ಕಾರ್ಯಕ್ರಮ ಉಂಡು ಸನ್ನದ್ಧ ಸ್ಥಿತಿ ಇಟ್ಟುಂಡು ಓಡೆ ಮುಟ್ಟ ಬಂಡ ಕತ್ತಿನ ಕುಲ್ಲುನ ಮನೇನ ಸಮೇತ ದೆಕ್ಕದು ದೀಪೇರಿ ಐರ್ದಾದು ಓಲ್ಲ ಇರೆಗೆ ಮಲಿನ ವ್ಯವಸ್ಥೆ ದೇವೇರೆ ನಾವಡು ದೈವ ನಾವಡು ಎಂಚಲಾವು ಪಂಡದು ಏರ್ಲ ಐನು ತೂಪುಜಿ ಸಾಮಾನ್ಯ ಒಂಜಿ ದೇವೇರ್ನ ಒಂಜಿ ಮೂರ್ತಿ ತಿಕ್ಕನಲ್ಲ ಒಂಜಿ ಇರೆಗೆ ಉದ್ಬತ್ತಿದ ಬೀಡ್ದ ಕಟ್ಟಡ ಇಲ್ಲಿ ಗಣಪತಿಗಲ್ಲ ಐಲ್ಲ ಇನ್ನಿಯವರ ತರೆಕು ಒತ್ತದು ಬರಿಕ ದೀಪನಂಚಿನ ಸಂಸ್ಕಾರಯುತ ನಾಡಿಡು ಈ ನಮನೆದ ಒಂಜಿ ಮಾಂಸರ್ದಾದು ಮಾಂಸ ವರ್ಜನೆದಾದು ನಂಬಿಕೆಗಿಂದು ಬಲ್ಲಿ ಪನ್ಪುನವನು ಅವನ ಇರು ಮಣ್ಣಿನ ಅಂತ ಇಜ್ಜಿಂದ ಅಲ್ಲ ಚೌಕಿ ಪೂಜೆ ದೇವರನ್ನು ದೀವೋಲಿ ಪನ್ಪುನ ಇರ್ನ ಒಟ್ಟಾರೆ ಅಭಿಪ್ರಾಯ ಪ್ರಕೃತಿಕವಾದ ಇರೆಗೆ ಮಲಿನ ಇಜ್ಜಿಂದಾಂಡ ಸ್ವಚ್ಛ ಮುದ್ರಿಕೆ ಇತ್ತನ ವಾಜಾಗೆಡ್ಲ ಓಲ್ಲ ದೇವೇರು ಅಂಚ ಇರು ಸರಿ ತುಯಾರ್ದಾಂಡ ಇರ್ನ ಇಲ್ಲಲ್ಲಿ ಪೂಜೆ ಮನ್ಪೆರೆ ನಾ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಹಾಪಡು ಆರೆಗೆ ಇರೆಗೆ ನೈವೇದ್ಯ ಸಮರ್ಪಣೆ ಹಾಪಡು ಮೃತ್ಯುಂಜಯ ಹೋಮ ಇತ್ತನ ದೇವರಿಗೆ ನೈವೇದ್ಯ ಹಾಪಡು ಅತನ ಬೇತೆ ದೇವರಿಗೆ ಇತ್ತನ ನೈವೇದ್ಯ ಸಮರ್ಪಣೆ ಹಾಪಡು ಅಂಡ ಪೂಜೆ ಮನ್ಪುನಾಡ 12 ಉಣ್ಕ ಬಂಡ ಉಣ್ಪೆರಾರೆ ಅತ್ತೆ ಪನ್ನೆ ಉನೋಡು ಬರ್ಪುಣ್ಯ ದೇವೇರು ನೈವೇದ್ಯ ನಮ್ಮ ಇಲ್ಲಲ್ಲಿ ನಿರ್ದಿಷ್ಟವಾದ ದೇವರಿಗೆ ತೊಂಡಿರ್ನ ನಮ್ಮಲ್ಲ ಉಂಡುದು ಬರೋಡು ಅಂತ ನಿಯಮ ಬಹಳಷ್ಟು ಇಲ್ಲ ಉಂಟು ಎಡ್ಡ ವಿಷಯ ಇನ್ನು ಚರ್ಚೆ ಅತ್ತೆ ಉನೋಡು ಪನ್ಪುಣ ಯಾನು ಪನ್ಪುಣ ಇರೆಗೆ ಪ್ರಾಕೃತಿಕವಾಯಿನಂಚಿನ ಇರೆಗೆ ಪೂರ ಇತ ಕೆಲವು ಗುಡ್ಡೆಲೇಡು ಇತ ನಾಗಬನ ಉಂಟು
ಇತ್ತೆ ಈ ರೀತಿದ ನಾಗಮಣ ದುಮ್ಮತ್ತೈದು ಅಲ್ಪ ಇನ್ನೋಲ ಹೆಂಚಬಹುದು ಐಕಿರೇಗ ಪ್ರಾಕೃತಿಕ ಪಂಚಭೂತದ ನೀರಿಡೆ ಅವು ಸುತ್ತಮುದ್ರಿಕೆ ಹಾಕೊಂಡು ಓಲು ಸ್ವಚ್ಛ ಉಂಡು ಓಲು ಮಡಿ ಉಂಡು ಅಪ್ಪ ಇನ್ನು ಮನ್ಪೋಲಿ ಬೊಕ್ಕ ನಿಯಮಲೇನು ಮಾತ ಸುರುಕೆ ಅಕ್ಲಿಗೆ ತಿರುಪಾದಂತ ನೋಡು ಅಂಚೆ ಇದು ಸರಿಯಾದ ತುಯಾರ್ನಾಂಡ ತುಳುನಾಡು ಏತ್ ದೇವಸ್ಥಾನಗಳ ಒಂದು ಪೂರ್ತಿ ಮುಲ್ಪದ ಮೂಲ ಜನಾಂಗದಕ್ಲಿಗೆ ತಿಕ್ಕದು ನಾವು ಮೂಲ ಜನಾಂಗದಕ್ಲಿಗೆ ತಿಕ್ಕದು ನಾವು ಬಲ್ಲವಂಜಪ್ಪು ಕಟೀಲುಪ್ಪು ಕುಡುಪುಪ್ಪು ಅತನ ಸುಬ್ರಹ್ಮಣ್ಯಪ್ಪು ಅತನ ಇಂಚಿನ ಮಾತ ದೇವಸ್ಥಾನೋಡ್ಲ ಇರೇಗ ಮುಲ್ಪದ ಮೂಲ ಜನಾಂಗದಕ್ಲೆ ಮಧುರು ಸೇರಿದು ತಿಕ್ಕದು ನಾವು ಆ ಆರಾಧನೆ ಮೂಲ ಜನಾಂಗದಕ್ಲನೆ ಆರಾಧನೆ ಇರ್ದು ಬತ್ತ ನಾವು ನಂತರದ ಕಾಲಘಟ್ಟೋಡು ಬತ್ತ ನಾವು ಪೂರ ಬತ್ತ ನಾವು ಇನಿ ದೈವಾರಾಧನೆ ಇರಲ ಇನಿ ಮಾತೆಲ್ಲ ನೇಮ ಕಟ್ಟುನೆ ಅತನ ಹಿರೇಗ ಐಕೆ ಕೊರ್ಪುನೆ ಇನಿ ಮುಲ್ಪದ ನಿಯಮ ಐಕೆ ಆಹಾರ ಪದ್ಧತಿ ಸಂಧಿಪಾರ್ ಪೂರ ಅಕಲೇ ತಿನ್ಪುನಂಚಿನ ಆಹಾರವನ್ನು ಕೊರತು ಬಾಲಿನ ಮಂಗಟದ ಮಾನದ ಲೆಕ್ಕ ಸಂಧಿಪಾರ್ದನ್ನು ಬರ್ತದೆ ಮಾನದ್ರೆ ತಂದೆ ಮುಲ್ಪದ ದೈವಾವಡು ದೇವಿರಾವಡು ಪೂರಲ ಮುಲ್ಪದ ಮೂಲ ಜನಾಂಗದಕ್ಲ ಸುತ್ತು ಐದಾದ ಇನಿ ನಮ್ಮ ಕಾಲಕ್ಕೂ ಸರಿಯಾದ ಈ ಪರಿವರ್ತನೆ ಮಂತೋ ನಾವು ಅದನ್ನು ಸುತ್ತುಮುದ್ರಿಕೆದ ನೆಪೊಟ್ಟು ವ್ಯತ್ಯಾಸ ಮನ್ಪೆರೆ ಬಲ್ಲಿ ಬಂತು ನಾವು ನಮ್ಮ ಈತ್ ಬರ್ತನ ಎಂಕ್ಲೆ ಮಾಹಿತಿ ಕೊರ್ನ ತಮ್ಮಣ್ಣ ಶೆಟ್ಟಿಗೆ ನಮಸ್ಕಾರ.